ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಸೊಲ್ಮೆಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಈ ಸಂಚಿಕೆ ನಿಕಲಿನ ಮಾತಿರಲ್ಲ ಮೋಕ್ಯದ ಊಡಳ್ಳಿ ಎದುಕೊಂಡೊಂದಿಲ್ಲ ಈ ಒಂದು ಲೇಸಿಗೆ ಮರ್ಗಿಲ್ಲ ಸಾಕಾರ ಸುಮಾರು ಜನ ತಗೊಂಡು ನಂದಿನಿ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಮೃತ್ ನೋನಿ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತದ ಕಲೆಗೆ ಸೋಲ್ಮೇಲೆ ಬನ್ನೊಂದು ಇನಿತ ಈ ಸಂಚಿನ ಸುರ್ಮಲ್ಪ ನಿರ್ದು ದುಂಬು ಕಲಾವಿದರನ್ನು ಎದುಕೊಂಡೆರ್ದು ದುಂಬು ಈ ಒಂಜಿ ಕಲಕ ಜಪ್ಪನಂಚಿತ್ತಿನ ಕಲಾವಿದರಿಗೆ ಎಡ್ಡೆ ರೀತಿದ ತೀರ್ಪು ಗೊರ್ಪಿನ ಬಂದು ಅವು ನಿಜವಾದ ಬಾರಿ ಒಂಜಿ ಜವಾಬ್ದಾರಿಕದ ಒಂಜಿ ಕೆಲಸ ಆ ಜವಾಬ್ದಾರಿಕೆಯನ್ನು ಪೊರ್ಲುಡು ಮಲ್ತೊಂದು ಪುನಂಚಿತ್ತಿನ ನಮ್ಮ ತುಳು ರಂಗಭೂಮಿದ ಪೆರ್ಮೆದ ರಡ್ಡು ಸಾಧಕರು ನಮ್ಮ ತುಳು ರಂಗಭೂಮಿದ ತುಳು ಸಿನಿಮಾದ ರಡ್ಡು ಕಣ್ಣೂಲು ಪಂಡಲ ತಪ್ಪ ಒಂದು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರ ಅಂಚನೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ರಡ್ಡು ಜನ ನಿಗಲ ಮಾತೇನ ಪರವಾದ ಮೋಕೆದ ಉಡಲ್ಡು ಅರ್ತಿ ಪಿರ್ತಿಡಿ ಎದುಕೊಂದೊಂದುಲ್ಲೆ ಬಂದಿಲ್ಲ ಇತ್ತ ಕಲಕ್ಕೆ ಎದುಕೊಂದೊಂದುಲ್ಲ ಭಾವನಾ ಕಲಾವಿದರು ಉಡುಪಿ ಅಕಲ ಸಂಗತಿ ದಾದ ಅಂದ ಪಂಡ ನಮ್ಮ ಕರಿನ ಒಂಜಿ 2 ವರ್ಷ ತೂವೊಂದುಲ್ಲ ಕೊರೋನಾ ಪಂಚಿತ್ತಿನ ಕಣ್ಣಿಗೆ ತೋಜಂದಿನಂಚಿತ್ತಿನ ಎಲ್ಯ ಪುರಿ ಅವು ಏತೋ ಲಕ್ಷ ಜನತ ಕಣ್ಣು ಮುಚ್ಚಾದನು ಪಂಡ ಪ್ರಾಣನೇ ಕಡ್ತದು ಕೊಂತುಡು ಅಂಚಿತ್ತಿನ ಕೊರೋನಾದ ಪೊರ್ತುಡು ಜನಕುಲು ಬಂಜಿಗಿಜ್ಜ ಅಂದೆ ತುಲರೊಂದು ಪುನಂಚಿತ್ತಿನ ಪುರ್ತುಡು ಪಿದೈ ಬರ್ರೆ ಅವನಿನಂಚಿತ್ತಿನ ಪುರ್ತುಡು ಅಕಲೆಗೆ ಸಕಾರ ಸಕ ಮಲ್ಪಡು ಬಂದು ಕೆಲವು ಸಂಘ ಸಂಸ್ಥೆದಕುಲು ಅತ್ತಂದಂಡ ಬೆತೆ ಬೆತೆ ಜನಕುಲು ಕೇಂದೇರು ಇಂಚ ಬರ್ಪಿನಕುಲು ಪೂರ ಕೆಲವರು ಮೋಸ ಮಲ್ಪೇರು ಅತ್ತಂದಂಡ ವಂಚನೆ ಮಲ್ಪೇರು ಬಂದು ಕೆಲವರು ಎನ್ನುವರು ಕೆಲವರು ಉಪ್ಪರ ಯಾವ ಅಣ್ಣ ಮಾತಿರ್ಲ ಅಂಚಿತ್ತಿನ ಮೋಸ ಅತ್ತಂದಂಡ ದಗೆ ವಂಚನೆ ಮಲ್ಪನಕುಲತ್ತ ಐಟ್ಲ ಎಡ್ಡೆ ಮನಸ್ಸದ ಕುಲು ಉಪ್ಪೇರು ಪನ್ನ ವಿಚಾರ ಪದೊಂದು ನಿಖಲ ದುಂಬದಿ ಕಡೆ ಬರವಲ್ಲರು ಭಾವನಾ ಕಲಾವಿದರು ಉಡುಪಿ ಅಂದ ಸರ್ ಅಂದ ನಂಗೆ ಶೂಟಿಂಗ್ ರೆಡಿ ಅವನಿಲ್ಲ ಆಯ್ ಮುಲ್ಪನಿಲ್ಲ ಸರ್ ಓಕೆ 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 ಸರಿ ಸರ್ ಸರಿ ಸರ್ ಕೀರ್ತಿ ರೆಡಿ ಅಮ್ಮ ಹಾಂ ಆಂಗಲ್ ಓಕೆನಾ ರೆಡಿ ಇಲ್ಲ ಸರ್ ರೆಡಿ ಓಕೆ ಆ್ಯಕ್ಷನ್ ಕೊರೋನೊಡ್ದು ಬೊಕ್ಕ ಬದುಕು ಪನ್ಪಿನ ಕಾರ್ಯಕ್ರಮಗಳಿಗೆ ಮಾತೆರೆಗ್ಲ ಸ್ವಾಗತ. ಕೊರೋನೊಡ್ದು ಬೊಕ್ಕ ನಮ್ಮ ಬದುಕು ಎಂಚ ಬದಲಾತನ ಬಂದು ನಮ್ಮ ಜನಸಾಮಾನ್ಯರ ಕೇಂದ್ರಗುಲ್ಲ ಸಾಮಾನ್ಯರ ಐತ ಬಗ್ಗೆ ನಂಗೆ ತಿರುಪವೇರು ಇತ ಏರು ಮುಲ್ಪ ಬರ್ಪೇರು ಅಗಡ್ಲಸ್ ಕೊರೋನಾದ ಬಗ್ಗೆ ಕೊರೋನೊಡ್ದು ಬೊಕ್ಕ ನಿಗಲ ಬದುಕು ಎಂಚಾತನ ಬಗ್ಗೆ ಐತ ಕೇನೊಂದಿಲ್ಲ ಸರ್. ಒಂದು ನಿಮಿಷ ಸರ್, ಕೊರೋನೊಡ್ದು ಬೊಕ್ಕ ಬದುಕು ಪನ್ಪಿನ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ. ಕೊರೋನೊಡ್ದು ಬೊಕ್ಕ ಇರ್ನ ಬದುಕು ಎಂಚ ಬದಲಾತನ ಬಂದು ಐತ ಬಗ್ಗೆ ಎರಡು ಪಾತೆರ ಪನ್ನೋಲ್ಯಾ? ಕೊರೋನಾಗೆ ದಾದ ಕೊರೋನಾ ಎಲ್ಲಿಯ ಕಾಯೇನು ಮಲ್ಲ ರಕ್ಕಸ ಕಾಯಿಲೆ ಪಂಡದು ತೋಜೈನಗುಲು ನಿಕುಲು ಮೀಡಿಯಾದಕುಲು ಐತ ಬಗ್ಗೆ ಎಡ್ಡೆ ವಿಷಯನು ತೆರೆಪ ಒಂದೆ ಅಲ್ಲು 1000 ಜನ ಸೈತೇರು 3000 ಜನ ಸೈತೇರು ಪಂಡು ತೋಜೈನೇರು ನಿಕುಲು ಮೀಡಿಯಾದಕುಲು ನಮ್ಮಂಚಿನಗುಲು ದುಮ್ಮಲ ಬೆನೊಂದಿತ್ತ ಇತ್ತೆಲ್ಲ ಬೆನೊಂದಿಲ್ಲ ಸಯ್ಯ ಮುಟ ಬೆನೊಂದೆ ಇಪ್ಪುವ ನಿಗಲೆಗಿತ್ತೆ ಮಲ್ಲ ಮಲ್ತು ನ್ಯೂಸ್ ತೋಜವರೆಗೂ ಏರ್ಲ ಸೆಲೆಬ್ರಿಟಿನಗುಲು ಸೈತು ಜೆರಡು ಅತ್ತು ಏರ್ಲ ಬಂಜಿನಗುಲು ಆತು ಜೆರಡು ಐಕ ಈ ಕಾಯಿಲೆ ಅನ್ಪಸಂದು ನೇಲೊಂದಿಲ್ಲರು ಸರ್. ಅವು ಒಂದೊಂಜಿ ಚಾನಲ್ದಾಗಲ್ಲ ಒಂದೊಂಜಿ ಅಭಿಪ್ರಾಯ ಎಂಕಲ್ಲ ಚಾನಲ್ದಾಗಲು ಕೊರೋನಾದ ಟೈಮುಡು ಆಯ್ನಾತು ಸಮಾಜ ಸೇವೆ ಮಲ್ತ ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಲ್ತ ಯಾನಿಡ ಇತ್ತಕ್ಕೆ ಏನೊಂದು ಉಪ್ಪುನು ಕೊರೋನಾ ಬತ್ತು ಪೋಯ್ ಬೊಕ್ಕ ಇರ್ನ ಬದುಕಡು ದಾದ ಬದಲಾವಣೆ ಆತನ ಬಂಡದು ದಾದ ಬದಲಾವಣೆ ಕಾಸಿತ್ತಿನಾಯಗ ಬೆಡ್ಲ ತೆಗೆದಂಡು ಟ್ರೀಟ್ಮೆಂಟ್ಲ ತೆಗೆದಂಡು ಆಯನ ಜೀವಲ ಒರಿದಂಡು ಕಾಸು ದಾಂತಿನಾಯಗ ಬೆಡ್ಲ ತೆಗೆದುಜಿ ಆಯನ ಪುನಲ ಇಲ್ಲಾಗ ಬೈದುಜಿ ದಾದ ಮಲ್ಪನ್ ಬನ್ನಿ ಕೊರೋನಾ ಪರಿಸ್ಥಿತಿ ಅಂಚೆ ಎತ್ತನು ನಿಗಲೆ ಮಲ್ಪೆರೆಗೆ ಹಾಪುಂಡ ಏತೋ ಅಪ್ಪೆ ಅಮ್ಮೆ ಸೈದಿನ ಏತೋ ಜೋಕುಲು ಅನಾಥ ಜೋಕುಲು ಬಡವೇರ ಅನಾಥ ಜೋಕುಲು ನಿರ್ಗತಿಕರ ಆಗ್ತಿರು ಅಗಲೆಗೆ ಒಂಜಿ ನೆಲೆ ಕೊರ್ಪಿನ ಬೇಲೆ ನಿಕುಲು ಮೀಡಿಯಾದಗುಲು ಮಲ್ಪಡು ಅಂಚಕೇನೊಂದುಲ್ಲೆ. ಸರಿ ಸರ್, ಖಂಡಿತವಾದ ಈ ಪಂಡಿನಂಚ ಮಲ್ಪೆರೆಗೆ ಪ್ರಯತ್ನ ಬರ್ಪಾಯಕಲ್ಲ ಇರ್ನ ಮಾಹಿತಿಗೆ ಅದು ಧನ್ಯವಾದಗಳು ಸರ್. ಅಣ್ಣ ಒಂದು ಟಿವಿಡಿ ಯಾಪ ಬರು ಅವು ಪಂಪೆ ಮೇರೆ ತೂ ಯಾರತ್ತೆ
ಒಂದು ಜನಸಾಮಾನ್ಯರನ ಅಭಿಪ್ರಾಯ ಕೊರನೋಡ್ದು ಬೊಕ್ಕ ಆಗಲ್ಲ ಬದುಕದ ಬಗ್ಗೆ ನೇರ ದಿಟ್ಟ ನಿರಂತರ ಸುದ್ದಿಗಾದತು ಒಂದು ಪುಲೆ ಭಾವನ ಟಿವಿ ಕ್ಯಾಮರಾಮ್ಯಾನ್ ಕೀರ್ತಿ ನೊಟ್ಟುಗು ಯಾನು ಮೂರ್ತಿ ಓಕೆನಾ ಓಕೆ ನೆಕ್ಸ್ಟ್ ಹುಡುಗಿಯಾ ನೆಕ್ಸ್ಟ್ ಬದಿತ ಕೇರಿ ಪೋರೋಣ ಒಳ್ಳು ಬದಿತ ಕೇರಿ ಪೋರೋಣ ಬೇಗ ಬೇಗ ಪ್ಯಾಕ್ ಮಲ್ಪಲ ರಪ್ಪ ಪೋ ಎಡೆಗೆ ಹೆಚ್ಚಿ ಕರ್ಮ ನಮರ ಎಡ್ಡೆಡ್ ಬ್ಯಾಂಗ್ಳೂರ್ ಫಿಲ್ಮ್ ಶೂಟಿಂಗ್ ಮಾಡ್ತಂದಿತ್ತೆ ಕೊರೋನಾ ಬ್ಯಾಲೇಜ್ ಬಂಡದು ಈ ಚಾನಲ್ದಾಗ ಒಟ್ಟು ಸೇರಿದ ನಾಯ್ಡು ಗಂಟು ನೆರ್ಪುಲ್ ಅಕ್ಕಾಣ್ ಆದರೆ ಅವ್ರು ಈ ಸಲ ಫಿಲ್ಮ್ ಶೂಟಿಂಗ್ ಸ್ಟಾರ್ಟ್ ಔಟ್ ಒಂದೇನು ದಕ್ಕುನು ಬಲಿಪುನೆ ಈ ಮಲ್ಪನ ಶೂಟಿಂಗ್ ನೀಕ್ ಎಂಕಲ ಚಾನಲ್ ಬ್ಯಾಲೆ ಸಿಕ್ಕಿದ್ ನೇಮಲ್ಲೇ ಕೂಡ ಬ್ಯಾಂಗ್ಳೂರ್ ಒಪ್ಪಿಗೆ ಬೇಗ ಮಾಡ್ಕೊಂಬ ಅಲ್ಲಿ ಅಣ್ಣ ಬನ್ಲಮ್ಮ ಅಣ್ಣ ಎಂಕಿರಡಿ ಎಂಚಕ್ಕೆ ಏನೋಡು ಬಂದು ಗೊತ್ತಾ ಒಂದಿಜ್ಜಿ ದಾದಾಂಡು ಪನ್ಲೆ ದಾದಾಂಡು ಅಣ್ಣ ಎಂಕ್ ಒಂತೆ ಕಾಸು ಬೋಡಿತ್ತಂಡು ಕಾಸ ಎಂಕುಲೇ ಎರಡು ಎಡ ನಟ್ಟುನು ಈ ಪೊಂಜ ಬತ್ತೆ ಎಂಕಲ್ಟ ನಟ್ಟನು ಏ ಮನೆ ಪಂದಿ ಕುಲ್ಬೆಲ್ಲೆ ವಾವ್ ಪನ್ಲೆಮ್ಮ ದಾದಾಂಡು ಅಣ್ಣ ಕೊರೋನಾ ಬರೋಡು ತುಂಬು ಎಂಕುಲ್ ಮಸ್ತ್ ಅನುಕೂಲ ಅಡಿತ ಎಂಕ್ಲಿಗೆ ವಾ ಬಂಗಲ್ಲ ಇತ್ತಜ್ಜಿ ಕೊರೋನಾ ಬತ್ತಿ ಬೊಕ್ಕ ಎನ್ನ ಕಣ್ಣನೆ ತೀರ್ದು போயிரு ಎಂಕ್ ಎನ್ನ ಕುಲು ಬಂದು ಏರ್ಲ ಇಜ್ಜೇರು ಎನ್ನ ಕಣ್ಣನೆ ನಿಲ್ಲದ ಕುಲು ಏನಲ್ಲ என்ன பொண்ணு பாலிಲ್ಲ ಇಲ್ಲಡ್ದು ಪಿದೈ ಪಾಡಿಯರು ಎಂಚಾಣಲ ಜೀವನದ ಎಪ್ಪಡು ಬಂದು ಫ್ಯಾಕ್ಟ್ರಿಡ್ ಬೇಲೆ ಸೇರಿಯ ಆಂಡ ಆ ಫ್ಯಾಕ್ಟ್ರಿದ ದನಿ ಯಾನ್ ಒಂಟಿ ಪೊಂಜೋ ಬಂದು ಎನ್ನ ಮಿದ್ದು ಕೆಟ್ಟ ದೃಷ್ಟಿ ಪಾಡಿಯೆ ಆಯನ ಕ್ಷಣಿಕ ಸುಖಕ್ಕೋಸ್ಕರ ಎಂಕ ಸರಿ ಕಟ್ಟು ಸಂಬಳಲ ಕೊರ್ಜೆ ಅಣ್ಣ ಈರೇ ಪನ್ಲೆ ಕಾಸದ ಆಸೆಗೋಸ್ಕರ ಏರೇರಿಗೆ ಸೆರಂಗ ಹಾಸದ ಬದುಕುನ ತಪ್ಪತೆ ಅಣ್ಣ ಐಕೆ ಆ ಊರನ್ನು ಬಿಡ್ದು ಈ ಊರಿಗೆ ಬತ್ತೆ ಮೂಲ ದೇವಸ್ಥಾನದ ಎದುರುಡು ಎಲ್ಲ ಏನೋ ಬಾಲೆಲ್ಲ ಜೀವನಗೆ ತಂದಿಲ್ಲ ಕೋಡೆ ಇಂಚನೆ ಒರಿಯಡ 300 ರೂಪಾಯಿಗೆ ಎನ್ನೀಕ್ ಆ ಎನ್ನ ಕೈ ಬಸದು ಹೋಯ್ತೆ ಅಣ್ಣ ಅಣ್ಣ ಎನ್ನ ಬಾಲೆಗೆ ಜೋರು ಹುಷಾರಿಜ್ಜಿ ಎಂಗ ಕಾಸದ ಮಸ್ತ್ ಅಗತ್ಯ ಉಂಡ ಅಣ್ಣ ಎನ್ನ ಬಾಲೆನ ಬದುಕದು ಕೊರ್ಲೆ ಯಾನ್ ಬೋಟೆ ಕಾರ್ ಬಂದ್ವೆ ಬಿಡ್ಲೆ ಇರಿ ದಾನ ವಸದು ಲಕ್ಲೆ ಇರ್ ಲಕ್ಲೆಮ್ಮ ಎನ್ನ ಬಾಲೆನ ಬದುಕದು ಕೊರ್ಲೆ ಅಣ್ಣ ಇರಿ ಅಂಚವರ ಮಲ್ಪೊಡ್ಸಿ ಸಾಯ ಮಲ್ಪಗೆರೆ ಖಂಡಿತ ಹೋದ ಹೆಂಗ್ ಸಾಯ ಮಲ್ಪ ನೇತು ಮಿಂಚಿಗುರು ದಾದೆ ನಿಕೋಲ ಮಂಡ ಸಮಂಡ ಆ ಪೊಂಜ ಕಣ ನೀರು ಪಾಡ್ದು ಕಾಸು ಬೋರ್ಡು ಬಂಡಿ ಕುಡ್ಲೆ ಈ ಮಲ್ಲ ದಾನ ಶುರು ಕಣ್ಣಲಕ ಪೂರ ಕಾಸ್ತ ಕೊರ್ಪನ ನಿಕ್ಕ ಆತಲು ಉಂಡು ಬಂಡದಾಂಡ ಆ ಪೊಂಜ ಬಂದು ಸತ್ಯನ ಸುಳ್ಳ ಬಂಡದು ನಮ್ಮ ನಾಡಿ ಬತ್ತುದು ವರ್ಕ ಅಣ್ಣ ಬೋಡಿತನ ಬಲ್ಲೆ ಎನ್ನ ಬಾಲ್ಯದ ಪರಿಸ್ಥಿತಿ ತೂಲೆವರ ಬೊಡ್ಚಮ್ಮ ಬೊಡ್ಚಿ ಎಂಕಲ್ ಸಹಾಯ ಮಲ್ಪ ಅಮ್ಮ ಇರ್ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಇವಂಜಿ ವಾ ಕಲ್ಲು ಮನಸ್ತಾಯ ಬೈ ಏರಣಲ ಅಪ್ಪೆ ತನ್ನ ಬಾಲ್ಯದ ಬಗ್ಗೆ ಸುಳ್ಳು ಬಂದ್ಪೊಲಂಬೆ ಈ ಕಾತ್ಲ ಗೊತ್ತಬ್ಜೆ ನಿಂಗೆ ಏತು ನತ್ಕೊರು ಎರಡದಾದ ಉಂಡು ಎರಡೆಪ್ಪು ಉಂದೆ ಐನೂದತ ಇಂದ ಉಂದೆಲ್ಲ ನೀನ ಮೇಲಕ್ಕೆ ಪಾಡನು ಒಂದು ಕೊಂಚ ಬತ್ತದ ಬುಲ್ತಿ ನೆಡ್ಬೇಕ ಇತ್ತಿನ ಪೂರ ಕೊರ್ಪೆ ಅವೇ ಈ ಆನ್ ನೀಡು ಒಂದು 500 ರೂಪಾಯಿ ಕಡಿಬೇಕ ಈ ಕೊರ್ಪನ ಕೂಡ ಅವೇಂದ ಇದ್ದೀವಿ ಒಂದಿನಿ ಅವೆಲ್ಲ ಕೊರಿಯಾ ಮಧ್ಯಾಹ್ನ ಬಡವಡು ಯಾನ್ ತಡೆ ತಂದು ಕುಲ್ವೆ ನಿಕ್ ಉಂಡ್ರೆ ಕಾಸು ಬಿಡ್ಚ ಅನ್ನ ಅಮ್ಮ ಎಂಕಲ್ ಜಾಸ್ತಿ ಇಜ್ಜಿ ಈತ ಎಪ್ಪುನು ಎಂಕಲ್ ಇರ್ನ ಅಡ್ರೆಸ್ ಫೋನ್ ನಂಬರ್ ಮಾತ ಎಂಕಲ್ ಇರ್ಲೆ ಎಂಕಲ್ ಉಣತೆ ಇರಗೆ ಸಹಾಯ ಅಮ್ಮ ಅಮ್ಮ ಓಯ್ ಹೇ ಉಂಟು ಹೇ ಉಂಟು ಓಯ್ ಇರ್ನ ಇಂಚಿನೆ ಅಲ್ಲಿಗೆ ಏತ್ ಕೊರಿಯರು ದಾದೆ ಕಾಸು ಪಾಪಯ್ ಅರ್ನ ಬಂಗ ತೂದು 1,200 ರೂಪಾಯಿ ಕೊರಿಯ 1,000 ಕೊರಿಯರ ಎನ್ನಲ ಕಾಡೆ 3,000ಗೆ ತುಂಬೋತಲು ಅದೇ ಸರಿಟಿ ಪಾತ್ರಲಿ ಹಗಲ ಬೇಲಿನೆ ಅವು ಹಗಲ ಒಂಜಿ ಗ್ಯಾಂಗೆ ಉಂಡುಗೆ ಹಗಲು ಇಂಚನೆ ಪಾಪದಗಲಕ ಬತ್ತದು ನಟದು ದುಡ್ಡುಗೆ ತಂದು ಪೋಪಿನಿ ಅವು ಹಗಲ ಬಿಸ್ನೆಸ್ ಹೋದು ನಿಗುಲ ಮಂಗೆ ಇರತ್ತ ಧರ್ಮಗೆ 500 ರೂಪಾಯಿ ಕೊಂಡು ಯಾನ್ ಪಣಿತೇನೆ ನಿಕ್ಕು ಕಾಸು ಕೊಟ್ಟು ಬರ್ಚಿ ಬಂಡದು ಆಂಡಲ ಮೂರ್ತಿ ಆ ಪೊಂಜೊಂದೊಂಜಿ ವಾನಮ್ದು ಆಕ್ಟಿಂಗ್ ಬೇ ಇದ ಆರ್ಮಿ ಫಿಲ್ಮ್ ಹಿಡಿತದ ಅರೆಗೆ ಖಂಡಿತವಾದ ಆಸ್ಕರ್ ಎರಡು ಕೊರ್ಪೇರೆ ಮಣಿಪದ ಕುಲ್ಲು ಮಾರೈ ತಮ್ಮಗ್ ಮೋಸ ಪೋಯತಮ್ಮ ನಮ್ಮ ಅಂದ ಮೂರ್ತಿ ಮೋಸ ಪೋಪಿನ ಉಪ್ಪುನ ಮುಟ್ಟ ಮೋಸ ಮಲ್ಪನಕಲು ನನ್ನ ಆತ ಪುಟ್ಟೊಂದು ಎಪ್ಪೇರು ದಾದ ನಮಾರೆ ಎರೇನ್ ನಂಬೋಡು ಎರೇನು ಬುಡೋಡು ಒಂಜಿಲ ಅರ್ಥ ಪುಚ್ಚಿ ಏ ಬಲೆ ನಂಗೆ ಒಲ್ಲು ಪೋರೆಗ ಮದಿತ ಕೇಟು ರೋಡ್ದ ಒಂದು ಬ್ಯಾಲೆ ಉಂಡಿಗೆ ಆಯ್ತು ಶೂಟಿಂಗ್ ಮಲ್ಪೇರು ಉಂಟು ಪೋಯ್ ಬಲ ಬಾಲೆ
ಅಣ್ಣ ಇದ್ದದಾದಿ ಬಾಲೆ ಯಾನೋರಿ ಯಕ್ಷಗಾನ ಕಲಾವಿದೆ ಎಂಕುಲು ಬ್ಯಾತೆ ಊರದಕ್ಕಲು ಎನ್ನ ಬುಡದಿ ಆಸ್ಪತ್ರೆ ಹುಷಾರ್ದಂತೆ ಕುಲ್ದೋಲು ಇಲ್ಲಡು ಬನ್ನಗ ಕನೈನ ಕಾಸು ಪೂರ ಖಾಲಿ ಆಂಡ್ ಡಾಕ್ಟರ್ ಮರ್ದಿದ ಚೀಟಿ ಬರೆ ಕೊಡ್ತೇರು 1,000 ಆಪುಂಡಿಗೆ ಆತ ಏನಡ ಇಜ್ಜಿ ಎಂಕು ಊರುಡು ಬೋಡಾಯಿನಾತ್ ನನ್ನ ಬಗ್ಗೆ ಏನ್ ಬಂತ నీకు ఊరుడు బోడైతే ఆస్తి అంతస్తు పాస్తి మాటలు ఉండు అత నిన్న బుడిది ಹುಷಾರಿಜ್ಜಿ ಅಲ್ಲ ನೀ ಹಾಸ್ಪಿಟಲ್ ಅಡ್ಮಿಟ್ ಬಂದ ಮರ್ತಿಗೆ ಕಾಸಿಜ್ಜಿ ಆತ ಅಂದುಬಾಲೆ ನಿಕ್ಕಂಡಲ ಎನ್ನ ಪರಿಸ್ಥಿತಿ ಅರ್ಥ ಅಂಡತ್ತ ಎನ್ನ ಬುಡದಿ ಸಾವು ಬದುಕದ ನಡುಟು ನಿಕ್ಕು ಇಂಚ ಪರಿಸ್ಥಿತಿ ಬಂದು ಕಾಸು ನಟ್ಟನ ಬೆಡ್ದು ಒಲ್ಲ ಪೊತ್ತು ಸೈಯಲತ್ತ ಬೆರಿಕ అందుబాలే ఈ పండిలకనే యానోళ్ళ పోదు సయ్యోలిత్తుడు అండ కష్టొడ్ల సుకొట్ల ఎన్నొట్టుడు పాలు పడైనా ఎన్న పుట్టే తిను పుడుతు యాని ಇಂತಲ್ಲ ನಿನ್ನ ಹರಿಕತೆನ ಇಂಚಿನ ಕತೆ ಕೇಂದುಣತ ಮನಸ್ಸು ಕಲ್ಲದ ಪೋತುಂಬೆ ಕಾಸತ ಕಡೆತ ₹100 ಮನಸ್ಸಿಗೆ ದಿವೋ ನೀನುಂಡು నేను పసదు పోలచ్చి పోయిందలే బాలే ಈ ₹100 ಎನ್ನ ಬುಡದಿಗೆ ಬೋಡಾಪಿನಾತ ಮರ್ತು ಬರ್ಪುಜಿ ಮಗ ಮಸ್ತ್ ಬರ್ಪುಜಿ ಆಯ್ತು ಬಸ್ ಸ್ಟ್ಯಾಂಡ್ ಪಿರಾವುಡು ಅಂಗಡಿ ಉಂಡು ಅಲ್ಪ ಎಲಿ ಪಾಷಾಣ ಬರ್ಪುಂಡು ಅವೇನು ಬರ್ದು ಸೈಲ ಮೇಲೆ ಎರೆ ಬದು ಉಪದ್ರ ಕೊಡ್ತು ಬದುಕನ ಬೆಡ್ದು ಒಲ್ಲ ಬದು ಸೈಗಲಿ ಮೇರಿಕ ಬಲೆ ಬಾಲ ಬಾಲ ಅಯ್ಯೋ ದೇವರೇ ಎಂಕ ಬತ್ತಿನ ಬಂಗನ ಊರಿಗೂ ಪೋಪಿಲಕ್ಕೈತದ ಎರಡ ಯಾನಿ ಬಸ್ ಸ್ಟ್ಯಾಂಡ್ ನಟ್ಟದೋಡ ಅಯ್ಯೋ ಎನ್ನ ಹಣೆ ಬರೋನೆ ಹಣೆ ಬರೋನು ಹಿರಿಟ್ಟು ಪೂಜುಂಡ ಅವು ಮಾಜುಂಡ ಮಾತ ಎನ್ನ ಕರ್ಮ ಹಲೋ ಅಂದ ವನಜ ಏ ನೀಕ್ ಇಂಚ ಬದುಕನ ಬೆಡ್ದು ಒಲ್ಲ ಬದು ಸೈಯೊಲ ತಮೆ ಬೇತಾಗಲಿ ಉಪದ್ರಕೋದು ಬದುಕನ ಬೆಡ್ದು ಒಲ್ಲ ಪದು ಸೈಯೊಲತ ಏ ನಿಗಲ್ಲ ಹರಿಕತೆ ಕೇಂದು ಮನಸ್ಸು ಕಲ್ಲದು ಪೋತುಂಡಿಯಾ ನಿಕ್ಕ ಇಂಚ ಮೋಸ ಮಲ್ತು ಬದುಕನ ಬೆಡ್ದು ಒಲ್ಲ ಪೊದು ಸೈಯೋಲೆ ತಮ್ಮೆ ನಿಕ್ಕ
ಅಂದು ಯಾನು ಬದುಕಿರ ಬಲ್ಲಿ ಯಾನನ ಬದುಕಿರ ಬಲ್ಲಿ ಯಾನನ ಎರೆಗೋಸ್ಕರ ಬದುಕೊಡು ಯಾನನ ದಾಯಗೋಸ್ಕರ ಬದುಕೊಡು ಎನ್ನ ವನಜನೆ ಎನ್ನನ್ನು ಬಿಡ್ದು ಪೋಯಿ ಬೊಕ್ಕ ಯಾನು ದಾಯಗೋಸ್ಕರ ಬದುಕೊಡು ಇಜ್ಜಿ ವನಜ ಇಜ್ಜಿ ಯಾನ ನಿನ್ನೊಟ್ಟಿಗೆ ಬರ್ಪೆ ಯಾನ ನಿನ್ನೊಟ್ಟಿಗೆ ಬರ್ಪೆ ವನಜ ಅಮ್ಮ ವನಜ 5 ವರ್ಷದಿಂದ ಒಂಜಿ ದಿನಲ ಯಾನು ನೀನನು ಈ ಅನನು ಬುಡ್ದಿತ್ತಿನಗಳತ್ತು ani ಮದುವೆ ಉಂಟು ಫೋಟೋ ಸಪ್ತಪದಿ ದೊಂಕುದು ಅಗ್ನಿ ಸಾಕ್ಷಿ ಅದು ನಿಕ್ಕ ತಾಳಿ ಕಟ್ಟನಗ ಧರ್ಮ ಅರ್ಥ ಕಾಮ ಮೋಕ್ಷ ಮಾತೈಟಲ ಎನ್ನೊಟ್ಟುಡು ಇಪ್ಪುವ ಬಂದು ಎಂಕುಲಿರುವೆರು ಪ್ರತಿಜ್ಞೆ ಮಲ್ಲಿತ್ತ ಆಂಡ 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 ನಿನ್ನ ಆಂಡ ನಿನ್ನ ಕೊನೆ ಗಳಿಗೆಡು ಎಂಕು ನಿನ್ನೊಟ್ಟಿಗೆ ಪೆರೆಗಾಯ ಜತ್ತವನಜ ವನಜ ಕೋಡೆ ಉದ್ಘಾಟನೆ ಆಯ್ನ ಡಾಮರೀಕರಣ ಆಯ್ನ ರಸ್ತೆ ಗೋಲ್ಮಾಲ್ ನಡೆದು ಬಂದದ್ದು ಪ್ರತಿಪಕ್ಷದಗಲು ರಸ್ತೆ ಬದಿ ಉತ್ತುದು ಪ್ರತಿಭಟನೆ ಮಾಡ್ಕೊಂಡುಲ್ಲೇರು ಆಯ್ತಾ ಲೈವ್ ಕವರೇಜ್ ತೋಜವರಿಗೆ ಎಂಕಲಿಡೆಗೆ ಬೈದ ಆ ರಸ್ತೆದ ಗುಣಮಟ್ಟದ ಬಗ್ಗೆ ಕಳಪೆ ಆತನ ಪಂಡದು ಮಾತೆಲ್ಲ ಕಂಪ್ಲೇಂಟ್ ಮಾಡ್ಕೊಂಡುಲ್ಲೇರು ಆಯ್ತ ಬಗ್ಗೆ ಪರಿಶೀಲನೆ ಮಲ್ಪೆರೆಗೆ ನಮ್ಮ ಇಡೆಗೆ ಬೈದ ಬಲಿನಿಗಳಿಗೆ ಮಾತಾಯ್ತ ಬಗ್ಗೆ ಎಕ್ಸ್ಕ್ಲೂಸಿವ್ ರಿಪೋರ್ಟ್ ತೋಜವ ಓಯ್ ಅಜರೆ ಅಂದ್ಲ ಏತ್ ನಾಟಕ ಮಲ್ಪರಿ ಪೋಲೆ ಮುಲ್ತುಡ್ದು ಪೋಪೆ ಮಗ ಪೋಪೆ ನಾನ ಒಂತೆ ಬರ್ತು ಮಗ ಆಂಡ ಪೋಪಿನ ಕೊನೆ ಗಳಿಗೆಡು ಏನೋ ಒಂಜಿ ಆಸೆನು ನೆರವೇರಿಸದು ಕೊರ್ಪನ ಬಾಲೆ ಅಜರೆ ನಿನ್ನ ನಿನ್ನ ಕಾರು ಓಡೋಣ ದಾದಂಡಿಯರೆಗ ಆಪಿದಿ ದಾದ ಆದೇನೆ ಕೊರ್ನ 100 ರೂಪಾಯಿ ಕಮ್ಮಿ ಅಂಡು ಕೂಡ ಮತ್ತೆ ನಾಟಕ ಮಾಡ್ತಾನೆ ನೋಡು ಮುಲ್ಪ ಇವ್ರ ಮರಿಪಂದೆ ಕುಲ್ಲು ಮಾರೆ ಅಜರೆ ದಾದಂಡಿಯರೆಗ ಬಾಲೆ ದಾದಂಡಿಯೇ ಈ ಎನ್ನ ಪಾಲದ ದೇವೇರು ಮಗ ದಾದ ಮಲ್ಪುನು ಪಂಡು ತೋಜಂದೆ ಇಪ್ಪುನ ಪೊರ್ತುಡು ದೇವೇರುಲ ಕೈ ಬತ್ತದು ಎಂಕೊಂಜಿ ಸಾದಿ ತೋಜಾಯ ಬಾಲೆ ಎಂಕಲೆಗೆ ಜೋಕುಲಿಜ್ಜಿ ಮಗ ಎಂಕಲೆಗೆ ಜೋಕುಲಿಜ್ಜೇರು ಯಾಲ ಎನ್ನ ಬುಡದಿಲ್ಲ ಇರುವ ಅಜರೆ ಯಾಲ ಎನ್ನ ಬುಡದಿಲ್ಲ ಇರುವೇರೆ ಮಗ ಹಾಲಿಗೆ ಎಂಕಲೆಗೆ ಒಂಜಿ ಆಸೆ ಎತ್ತುನು ಮಗ ಎಂಕಲೆ ಸಯ್ಯನಗಲ ಒಂಜೇ ಕಡೆಟು ಮಣ್ಣ ಅಜರೆ ಬಾಲೆ ಎಂಕ ಬೊಕ್ಕದ ಹಾಲ ಆಸೆ ಇಜ್ಜು ಮಗ ತುಲ ಆ ಚೀಲೋಡು ಎನ್ನ ಇಲ್ಲದ ಆಸ್ತಿ ಬದುಕು ಬಂಗಾರದ ಪೂರ ಪತ್ರ ಉಂಡು ಮಗ ತುಲ ಮಂಗಳೂರದ ಆಸ್ಪತ್ರೆ ಬೆಡ್ ನಂಬರ್ 15 ಎನ್ನ ಬುಡದಿ ಪುನಾದ ಬೂರ್ತಲು ಮಗ ಅಲ್ಲೆಲ್ಲ ಏನಲ್ಲ ಒಂಜೇ ಕಡೆಟ್ ಮಣ್ಣು ಮಲ್ಪುಲ ಮಗ ನಿನ್ನಡ ಬೇತದ
ಅಜ್ಜರ ಇದು ದಾಲ ಪೂಜೆ ಬಲೆ ಆಸ್ಪತ್ರೆ ಪೋಯಿ ನಮ್ಮ ಬಲೆ ಆಸ್ಪತ್ರೆ ಪೋಯಿ ಬರ್ಚಿ ಬರ್ಚಿ ಮಗ ಬರ್ಚಿ ಎನ್ನ ವನಜನೆ ತೀರಿ ಬೊಕ್ಕ ಅಣ್ಣನ ಎರಿಗೋಸ್ಕರ ಬದುಕೊಡು ಬಲೆ ಬಲೆ ಒಂದೊಂಜಿ ಉಪಕಾರನು ಮಲ್ಪುಲ ಮಗ ವನಜ ನನಂಜಿ ಜನ್ಮ ಬಂದಿತ್ತಂಡ ಎನ್ನ ಬುಡಿದೆ ಅದು ಬಲ್ಲ ವನಜ ಬಾಳ ಬಾಳ ಎಂಕಲೆ ನೀರ್ವೇರೇನು ಒಂಜೇ ಕಡಟ್ ಮಣ್ಣು ಮಣ್ಣು ಅಜ್ಜರ ಅಜ್ಜರ ನಮ್ಮ ತಪ್ಪು ಮಲ್ತ ಕೀರ್ತಿ ನಮ್ಮ ತಪ್ಪು ಮಲ್ತ ನಮ್ಮ ಹೆಸರದ್ದು ಒಂಜಿ ಜೀವ ಪೋಯ್ಪಿಲ್ಲ ಕಾಡ್ಯ ಸಾಯಕ್ಕೆ ಎಂದು ಬರ್ಪಿನಾಗಲೇನು ಮಾತ ಮೋಸಗಾರ ಪಂಡದು ಒಂಜೆ ತಟ್ಟಿಡ್ದಿದ್ದು ತುಯ್ಯ ನಮ್ಮ ತಪ್ಪು ಮಲ್ತ ಕೀರ್ತಿ ನಮ್ಮ ತಪ್ಪು ಮಲ್ತ ಅಂದು ಮೂರ್ತಿ ನಮ್ಮ ತಪ್ಪು ಮಲ್ತ ಇದ ಮೂರ್ತಿ ನನ್ನರ್ಥ ಮಿತ್ತು ಎಂಕಲ್ಡು ಏನೇ ಸಹಾಯಕ್ಕೆ ಏನೊಂದು ಬತ್ತೆರಡಲ್ಲ ಅಕ್ಕಲ ದುಂಬು ಪೂರ ವಿಚಾರ ಮಲ್ತಿದೆ ನಮ್ಮ ಮಕ್ಳಿಗೆ ಸಹಾಯ ಮಲ್ಪಗ ಮೂರ್ತಿ ಸಹಾಯ ಮಲ್ಪಗ ಅಂದು ಕೀರ್ತಿ ಈ ಪಂಡಿನ ಸಮ ಇತ್ತೆ ಅಜ್ಜರ್ನ ಆಸೆದ ಲಕ್ಕನೆ ಅಜ್ಜರ್ನ ಕಡೆತ ಕಾರ್ಯ ನೆರವೇರಿಸಾಗ ಬಲ ಸರಿ ಮೂರ್ತಿ ಸರಿ ಭಾವನಾ ಕಲಾವಿದರು ಉಡುಪಿ ಅಕಲ್ನ ಪಲವ್ ಮಲ್ತೋನಡ ಐದು ಪಕ್ಕ ನಮ್ಮ ತೀರ್ಪಿಗೆನಗ ಭಾವನಾ ಕಲಾವಿದರದ ವರಿ ಸದಸ್ಯೆ ನಿತಿನ್ ಪರ್ಕಳ ಅವ್ರ ಬಲೆ ತೆಲಿಪಾರಿಡ್ಲರು ಅಂಜನೆ ಬೇತೆ ಬೇತೆ ರಾಜ್ಯ ಮಟ್ಟದ ವಾಹಿನಿಡ್ಲ ಸಂದೀಪ್ ಕಬ್ಬಿಯಾಡಿ ವಿಶ್ವರಾವ್ ಹಾವಂಜೆ ನೂತನ್ ಕುಮಾರ್ ಆಶಿಕಾ ಕೀರ್ತಿ ಬೆಂಗ್ರೆ ನಿತಿನ್ ಶೆಟ್ಟಿ ವಂಜಿ ಇತ್ತೆ ತೀರ್ಪುಗೇನ್ಗ ಅಣ್ಣ ಎರಡು ಸುರು ಮಲ್ತಂದಲ್ಲ. ನಮಸ್ಕಾರ. ಭಾವನಾ ಕಲಾವಿದರು ಉಡುಪಿ ನಮ್ಮವರವರ ಮೋಸಾಪ ಒಂದು ಜೀವನೋಡು ನಡಪುನಂಚಿನ ಘಟನೆ ನಮ್ಮ ಪಾಪ ಪುಣ್ಯ ತೋಜಾಂಡ ಪಾಪ ಪುಣ್ಯ ತೋಜಾಯಿನಕಲು ಸರಿ ಪೂಜೆರು ಅವರವರ ನಮ್ಮ ಪಾಪ ಪುಣ್ಯ ತೋಜಾಜಿನ ಇಂಚಿನ ಹಾಪುಣದು ಪನ್ಪಿನ ಒಂಜಿ ಘಟನೆ ಒಂಜೆಲ್ಲಿಯ ಘಟನೆ ಅವಲ ಯಕ್ಷಗಾನ ಕಲಾವಿದನ ಮಿತ್ತು ಆಪಿನಂಚಿನ ಒಂಜಿ ಘಟನೆ ಹಿಡಿದು ಅವು ಐತ ಪರಿಣಾಮದಾದ ಒಂಜಿ ತುಷ್ಪವನ್ನು ಒಂಜಿ ಭಾವನಾತ್ಮಕ ವಿಷಯವನ್ನು ಪತ್ತೊಂದು ನಿಖಲು ಮಲ್ದರು ಬಟ್ ಯಕ್ಷಗಾನ ಕಲಾವಿದರು ಆರು ಭಾರಿ ಶೋಕ್ ಮಲ್ದೇರು ಅವು ಅವರಿಗೆ ಆ ಪಾತ್ರ ಎಡ್ಡೆ ಸೂಟ್ಲಾತನು ಒಕ್ಕ ಒಂಜಿ ಯಕ್ಷಗಾನ ಕಲಾವಿದರನ್ನ ಅದನ್ನ ಲುಕ್ಕುಡು ತೋಜೊಂದಿತ್ತನು ಬಾಕಿದ ಎಂಕ್ ಪತ್ರಕರ್ತರ ನಕಲ್ನ ಪಾತ್ರ ಅವು ಭಯಂಕರ ರೂಡು ಆಯ್ಲೆ ಕಾಣೆಂಕು ಅಂತೆ ಆತು ಜೋರು ಬರ್ಚಿ ಆಯಂಬೆ ಪನ್ಪು ನಡೆ ಮುಟ್ಟಲ್ಲ ಒಂಜಿ ಡೈಲಾಗ್ ಬರ್ತನು ಸಯ್ಯಾರ ಅಪ್ಪು ಜಂಬೆ ಒಂಜಿ ಹಿರಿ ಹಾಕ್ಲೇನು ಒಂದು ಯಾಪಲ ಹಾಕ್ಲು ಒಂಜಿ ಎಜುಕೇಟೆಡ್ ಹಾಕ್ಲು ಅಂಚ ಅದು ಆ ಪಾತ್ರದ ಗೌರವ ಪೋಪುಂಡವಲು ಅಂಚ ಮಲ್ತಿ ಕೊಡ್ಲೆ ಬೊಕ್ಕ ಹೆಚ್ಚ ಜೋರು ಬೊಬ್ಬೆ ಎತ್ತನು ಜೋರು ಜೋರು ಬೊಬ್ಬೆ ಅವು ಆತು ಶೌಟಿಂಗ್ ಬೊಡ್ಚಿ ನಮ್ಮ ನ್ಯಾಚುರಲ್ ಅದು ಪಾತ್ರನೇ ಜೋರು ಮಲ್ಪಲೆಲ್ಲ ನ್ಯಾಚುರಲ್ ಅದೇ ಜೋರು ಮಲ್ಪಲೆ ಬೊಬ್ಬೆ ಪಾಡ್ದು ಜೋರು ಮಲ್ತಿ ಕೊಡ್ಲೆ ಅವು ದಾದನ ಕೇರ್ನಾಗ ಆತು ಎಡ್ಡೆ ಆತು ಇಂಕ್ಲೆ ತೂಪಿನಾಕ್ಲೆ ಒಂಜಿ ನಮ್ಮನೆ ಹಾಪುಂಡು ಬಟ್ ಕಾನ್ಸೆಪ್ಟ್ ಎಡ್ಡೆ ಎತ್ತನು ತಪ್ಪು ಗ್ರಹಿಕೆ ಅಭಿನಯ ಎಲ್ಲ ಅಂಚನೆ ನನ್ನಲ್ಲಿ ಒಂತೆ ಮಸ್ತ್ ಇಂಪ್ರೂವ್ ಆವಡು ನಾಂಡು ಇಂಕ್ ಪೊಣ್ಣು ಎಡ್ಡೆ ಮಲ್ದಾರು ಫಸ್ಟ್ ಗಾರು ಎಡ್ಡೆ ಮಲ್ದಾರು ದಾಲ ನಿಕ್ಲೇನು ದೂರ ರಜ್ಜೇರೆಲ್ಲ ಮ್ಯೂಸಿಕ್ ಎಡ್ಡೆ ಎತ್ತನು ಪೂರ ಎಡ್ಡೆ ಎತ್ತನು ಕಾನ್ಸೆಪ್ಟ್ ಎಡ್ ಕೊಡಲ್ಲ ಒಂತೆ ಗಟ್ಟಿತನ ಆಯ್ತದು ನಿಕಲ್ಡ ಆ ಕೆಪಾಸಿಟಿ ಉಂಡು ಅಭಿನಯ ಮಲ್ಪನಂಚಿನ ಕೆಪಾಸಿಟಿ ಉಂಡು ಒಂಚೂರು ತೆರಿನ ನಕಲ್ಡ ಕೇನೊಂದು ಅಭಿನಯದ ಆ ವೇರಿಯೇಷನ್ ಹೈ ಪೋಪಿನ ಆ ವೇರಿಯೇಷನ್ ಪಾತ್ರನ ಆ ತೂಕನು ಕರೆಕ್ಟಾದ ಆಲೋಚನೆ ಮಲ್ತದ ಪಾತ್ರನ ನಿಕ್ಲು ಖಂಡಿತವಾದಲ್ಲ ನಿಕ್ಲಿಗೆ ಭವಿಷ್ಯ ಉಂಡು ಗುಡ್ ಲಕ್. ಸೊಲ್ಮೆಲು ಇತ್ತೆ ವಿಜಯಣ್ಣ. ನಮಸ್ಕಾರ.
ಕಾನ್ಸೆಪ್ಟ್ ಎಡ್ಡೆದ್ದೆ ತೊಂದರೆ ಏನ ಬೆತ್ತೆ ಬೆತ್ತೆ ಪೂರ ಹಿಡ್ದಲ್ಲ ಒಂಜಿ ಭಿನ್ನವಾದಿತ್ತನು ಒಂಜಿ ಆ್ಯಂಕರ್ನ ಒಟ್ಟಿಗೆ ನಡಪನ ಅಂಚಿನ ಒಂದು ನಮ್ಮ ಏರಿಗೆ ಸಹಾಯ ಮಲ್ಪಡ ಅಕ್ಲಿಗೆ ಎತ್ತುಜಿ ಏರು ಮೋಸ ಮಲ್ಪರ ಅಕ್ಲಿಗೆ ಪೋಪನ ಅಂಚಿನ ಇಂಚಿನ ಪ್ರತಿ ಊರಿನ ಜೀವನ ಲಾಪನ ಅಂಚಿನ ಎಡ್ಡೆ ಕಾನ್ಸೆಪ್ಟ್ ತೊಂದರೆ ಯಕ್ಷಗಾನ ಕಲಾವಿದರು ಅವ್ರನ್ನ ಫಿಸಿಕ್ ಅವ ಪಾತ್ರಗೂ ಸೂಟ್ ಹಾಕೊಂಡು ಒಂಚೂರು ಡೈಲಾಗ್ನ ಕಡಿಮೆ ಮಲ್ತೋಲಿತ್ತನಂದ ಆಂಡೆಂಗೆ ಒಂಚೂರು ನೆಲಕ್ಕೆ ಬರೋ ಬೂರು ಇರುತ್ತೆ ಒಂಚೂರು ಶಾರ್ಟ್ ಮಲ್ತಿತ್ತನ ನಾ ಸ್ವೀಟ್ ಆ್ಯಂಡ್ ಶಾರ್ಟ್ ಅದನ್ನೆಲ್ಲ ಪೊರ್ಲಾತು ಆ್ಯಂಕರ್ ನಕ್ಲು ಎರಡು ಜನ ಎಡ್ಡೆ ಮಲ್ತಾರೆ ಪೊನ್ಲ ಎಡ್ಡೆ ಮಲ್ತಾರೆ ನ್ಯೂ ಕಾನ್ಸೆಪ್ಟ್ ಓಕೆ ಗುಡ್ ಲಕ್ ವಿಜಯಣ್ಣ ನೆಕ್ಸ್ಟ್ ಆನಾಗ ಎಂಚಿನ ಪನೆರುಂಡು ಅವನ್ ಶಾರ್ಟ್ ಅದು ಪನ್ಪನ ಪ್ರಯತ್ನ ಮಲ್ಪಲ ಇಲ್ಲಿ ಮಸ್ತ್ ಅವೇನು ಲ್ಯಾಗ್ ಮಲ್ಪೋಚ್ ಅವೇನು ಕಾನ್ಸೆಪ್ಟ್ ಎಡ್ಡೆ ವಿಜಯಣ್ಣ ಮುಗಿಪು ನಡೆದು ಬೈತಾ ಒಂದು ಕೊರೋನಾದ ಬಗೆಟೆ ಬತ್ತಿನಂಚಿತ್ತು ನಂಜಿ ಕತೆ ಕೊರೋನಾದ ನಡುಟ್ಲ ಒಂಜಿ ಸಿನಿಮಾ ಬೇಗಡೆ ಬರ್ರೆಂಡು ನನ್ನ ತುಳುಟು ಬಿರ್ದದ ಕಂಬಲ ಕನ್ನಡ ವೀರ ಕಂಬಲ ನೆತ್ತ ಬಗೆಟ್ ಚೂರು ಒಡೆ ಮುಟ್ಟ ಬತ್ತಿ ಎತ್ತಂಡು ಪಂಡ ಅವು ಬೇತೆ ಬೇತೆ ಕಡೆಟ ಆ ಒಂದು ತಿನ್ನಿಡ್ದವ್ರ ಈತ ಕೋರ್ಟ್ ಸೀನ್ ಒಂಜಿ ಎಂಕ್ಲೆ ಮೂಲ ಕೋರ್ಟ್ ಮಲ್ಪನಂಚಿನ ಒಂದು ಅವಕಾಶ ಇಜ್ಜಿ ಮನೆ ಕಂಠೀರವ ಸ್ಟುಡಿಯೋಡು ಪ್ರಕಾಶ್ ರೈ ಬಹುಭಾಷಾ ತಾರೆ ಪ್ರಕಾಶ್ ರೈಲ ರವಿಶಂಕರ್ ಅಕಲು ಪರ ವಿರೋಧ ಲಾಯರ್ನ ಪಾತ್ರೋಡು ಶೂಟ್ ಆಂಡವು ಎಂಕ್ಲೆ ಮಲ್ಲ ಒಂದು ಇತ್ತಿನವು ಟೆನ್ಷನ್ದ ವರ್ಕ್ ಇತ್ತೀನಿ ಘಟಾನುಘಟಿನಕುಲು ಅಪ್ಪಾರಿ ಪೊರ್ಲುಡಾಂಡು ಮೂಜಿದಿಂತ ವರ್ಕ್ ರಡ್ಡೆ ದಿನ ಫಿನಿಶ್ ಆಂಡ್ ಕೋರ್ಟ್ ಸೀನ್ ನಾನು ಒಪ್ಪುನ ಒಂಜಿ 2 ದಿನ ದುಬೈ ಶೂಟ್ ಉಂಡು ಐದು ಬಕ್ಕ ಒಂಜಿ 5 days ಸಾಂಗ್ ಅಡೆಗೆ ಬಿರ್ದದ ಕಂಬಲ ಶೂಟ್ ಕಂಪ್ಲೀಟ್ ಮುಗಿಂಡು ಈತ್ನೆಟ್ ಆಯ್ನ ಪೋರ್ಷನ್ ಕಂಪ್ಲೀಟ್ ಎಡಿಟ್ ಆದ ಡಬ್ಬಿಂಗ್ ರೆಡಿ ಆದುಂಡು ಡಬ್ಬಿಂಗ್ ಸ್ಟಾರ್ಟ್ ಮಾಡ್ತಾನೆ ಅಂದಾಜೊಂಜಿ ಏಪ ಬರು ಈ ಕಂಬಲ ಈ ಸಿನಿಮಾ ಪನಿಯರ್ ಆಪುಜಿ ಪಣ ವರ್ಕ್ ಮಸ್ತ್ ಉಂಡು ನೆಟ್ CG ವರ್ಕ್ ಮಸ್ತ್ ಉಂಡು ಐದವರ ಸೆಪ್ಟೆಂಬರ್ ಅಕ್ಟೋಬರ್ ಅಂಚಿದ ಅಂದಾಜು ಬೊಕೊಂಜಿ ವಿಜಯಣ್ಣ ಒಂದು ಬಹುಶಃ ಐನು ಭಾಷೆದ ಬರ್ಪುಂಡು ನನಗೆ ಕೇಂದೆ ಬಾಕಿದ ಮೂಜಿ ಭಾಷೆದ ಎಂಚ ಆಯ್ತು ಕನ್ನಡದ ವರ್ಕ್ ನಡತೊಂದುಂಡು ಕನ್ನಡ ಸಾಂಗ್ ವಾಯ್ಸ್ ಮಿಕ್ಸ್ ಆಂಡ್ ನಾನು ಐತೆ ಬೇತೆ ಮೂಜಿ ಲ್ಯಾಂಗ್ವೇಜ್ದ ಅಡೆಗಡೆಗೆ ಪೋದು ಹೈದ್ರಾಬಾದ್ ಪೋಡು ಚೆನ್ನೈಗೆ ಪೋಡು ಬಾಂಬೆ ಪೋಡು ಸರಿ ಆ ಸಿನಿಮಾಲಗೆ ಎಂದಾಡು ದೇಪಂಡ ಕಂಬಲ ಬಂದು ನಮ್ಮನ್ನ ತುಳುನಾಡ್ದ ಒಂಜಿ ಉಸುಲ್ ಪಂಡಲ ತಪ್ಪ ಒಂದು ನಿಕಲೆ 2 ಜನಕ್ಲ ಅಂಚನೆ ಅಭಿನಮಲ್ದಿನ ಮೊಕಲೆಗ್ಲ ಪಿರೌಡು ಬೆನ್ಕಿದ್ದೆ ಬೆಂತಿನ ಮಾತರೆ ಆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನೊಂದು ಇನ್ನಿತೆ ಅಗ್ಗೇರ್ದಾಗಪ್ಪ ಸೊಲ್ಮೇಲ್ ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು